Hey guys, welcome back to mini vlog. ಇನಿ ನಮ ದಾದ ಮಿನಿ ವ್ಲಾಗ್ ಮಂತೊಂದುಲ್ಲ ಪಂಡ ಇತ್ತೆ ಅಜ್ಜಿ ತೋಟಗ್ ಪೋತೆರ್. ಅಂಚ ಇತ್ತೆ ಯಾನ್ ತೋಟಗ್ ಪೋವೊಂದುಲ್ಲೆ. ಉಂದು ಮೂಲೊಂಜಿ ಮಲ್ಲ ತಾರೆ ಮುರನಿ ಮಗ್ರ್‌ದಿನಿ ಐನ್ ಕಡತ್ ಪೋಡಾತೆ ಬಾರಿ ಕಷ್ಟ ಆಪುಂಡು ಡಿಪ್ಪೋಗ್ ಕಾಂಡೆ ಪೋನಗಲ. ಇತ್ತೆ ಯಾನ್ ನೆಟ್ಟೆ ತೋಟದ ಸಿರೆಟ್ಟೆ ಪೋವೊಂದುಲ್ಲೆ. ಅಜ್ಜೆರ್ಲ್ ಬೊಕೊಂಜಿ ತೋಟ ಆಮೆ ಇಲ್ಲದಗ್ಲ್ನ ತೋಟದ ನೆಟ್ಟ್ ಪಂತಿ ಪಜಿರ್ ಮಂತೊಂದುಲ್ಲೆರ್. ಅಂಚ ಇತ್ತೆ ಯಾನ್ ಆಡೆಗ್ ಪೋವೊಂದುಲ್ಲೆ ಅರೆನ್ ನಾಡೊಂದುಲ್ಲೆ ಓಲುಲ್ಲೆರ್ ತೋಜ್ಜಿ. ಅಂಚ ನಾಡೊಂದು ನಾಡೊಂದು ಇತ್ತೆ ಪೋವೊಂದುಲ್ಲೆ ಐತಲ್ ತೋಜ್ಜೆರ್. ದೂರಡ್ ಉಲ್ಲೆರ್ ಅವೆ ಪೆರೆಯೊಂದುಲ್ಲೆರ್ ಪಂತಿ. ಇತ್ತೆ ಅಡೆಗ್ ಯಾನ್ ರೀಚ್ ಆಯೆ ನನ ಇತ್ತೆ ಅಲ್ಪರ್ದ್ ಪಂತಿ ಗೆತೊಂದು ಪೋವೊಡು. ಅಜ್ಜಿ ಪನೊಂದುಲ್ಲೆರ್ ಈ ದಾನೆ ಬತ್ತಿನಿ ಅರೆಗ್ ಸಡನ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಯಾನ್ ಸಡನ್ ಪೋಯಿನಿ ಯಾನ್ ಇಲ್ಲಲ್ ಉಲ್ಲೆಂದ್ ಗೊತ್ತಿಜ್ಜಂಡ್. ಆನಿ ಯಾನ್ ಮಧ್ಯಾಹ್ನ ಬೊಕ ಡ್ಯೂಟಿಗ್ಲ ರಜೆ ಅಂಚ ಪಂತಿ ಪೆರೆದ್ ಪಂತಿ ಪೂರ ಪೂರ ರೆಡಿ ಆತುಂಡು ಇತ್ತೆ ರೆಡಿ ಮಂತೊಂದುಲ್ಲೆರ್ ಕಟ್ಯರ ಕಟ್ಟುದು ಕಟ್ಟುದ್ಲ ದೀತೆರ್. ಅಂಚ ಇತ್ತೆ ಐನ್ ರೆಡಿ ಮಂತ್ ಯಾನ್ ಇತ್ತೆ ತುಂಬೊಂದು ಪೋವೊಂದುಲ್ಲೆ. ಇಲ್ಲಡ್ ಇತ್ತಿನ ಯಾನೆ ಪಂತಿ ಕೊನೊಪುನು ಜಾಸ್ತಿ ಪಜಿರ್ ಪತೊಂದು ಪೋಪುನು ಯಾನೆ ಇಲ್ಲ ಇಲ್ಲಗ್. ಅಂಚ ಇತ್ತೆ ಪತೊಂದು ಪೋವೊಂದುಲ್ಲೆ. ಸಾದಾರ್ನ ಇತ್ತೆ ಉಂದು ಆಮೆ ಇಲ್ಲದಗ್ಲ್ನ ತೋಟ. ಐಟ್ ಇತ್ತೆ ನನ ಇಲ್ಲದ ಮೆಟ್ಟುಂಜಿ ಆನಿ ಲಾಸ್ಟ್ ಟೈಮ್ ಬರೆ ಜರಿದ್ ಪೋತುಂಡು ಇತ್ತೆ ಸಪೂರ ರೋಡ್ ಯಾನೆ ಉಂದು ಸಾದಿ ಮಲ್ತಿನಿ ಇಲ್ಲದಡೆಗ್ ರೀಚ್ ಆಯೆಂದೆ. ಉಂದು ನಮ್ಮ ಇಲ್ಲದ ತೋಟ. ಬೊಕ್ಕ ಕಂಡ ಆಮೆಕ್ ಕಂಡ ಉಂಡು ಐಕ್ಲ ತೋಟ ದೀಪುನಕುಲು ಬೊಕ್ಕ ತೋಟಗ್ಲ ದೀಪುನಕುಲು ಮೂಲು ಅಮ್ಮ ಕುಲ್ಲುದೆರ್ ಬೀಡಿ ಕಟ್ಟೊಂದುಲ್ಲೆರ್. ಪಂತಿ ಅಂಚ ಇತ್ತೆ ನನ ಪಂತಿ ಕಂತಾಂಡ್ ಪಾಡ್ಯೆ ಮೂಲು ಕಿದೆತ ಅವ್ಲೆ ಪಾಡ್ಯೆ ನಮ್ಮ. ಅಲ್ಪರ್ದ್ ಪಿದಾಡ್ದ್ ನನ ನೆಕ್ಸ್ಟ್ ಇತ್ತೆ ವಾಪಸ್ ತೋಟಗ್ ಪೋಯರೆ ಉಂಡು. ಅಂಚ ಇತ್ತೆ ಅಜ್ಜಿ ಅಡೆಗ್ ಪೋತೆರ್ ಅಲ್ಲ್ ತೋಟದಲ್ಲ್ ಕನಕ್ ಪೂರ ದೀತೆರ್ ಅಂತ ನಮ್ಮ ಸಂಕ ಲಾಸ್ಟ್ ಟೈಮ್ ಆಯಿನ ಅಲ್ಲೆ ಮೂಲು ಇತ್ತೆ ಇಡೀ ಕಜವು ಜಿಂಜಿದ್ ಪೋತುಂಡು. ಉಂದು ಒಂತೆ ತೂಲೆ ನಮ್ಮ ಕಂಡ ಕಂಡಗ್ ಮಣ್ಣ್ ಪಾರ್ದ್ ಅಂಚ ಇತ್ತೆ ಐಟನೆ ಪೋವೊಂದುಲ್ಲೆ ಯಾನ್ ತೋಟಗ್. ಉಂದು ನಮ್ಮ ಮಲ್ಲ ತೋಟ ಕಂಡಾದ್ ಮುಲ್ಪ ಒಂಜಿ ಮಲ್ಲ ಕಂಡ ನಮ್ಮ ಕಂಡ ಇತ್ತೆ ಈ ವರ್ಷ ಕೆಯಿ ಪೂರ ಮಲ್ತುಜ. ಇತ್ತೆ ಚೀಲ ಪತೊಂದು ಅಲ್ಲ್ ತಾರಾಯಿ ಗೆತ್ತ್ ದೀತೆರ್ ಅಜ್ಜಿ ಅಂಚ ಐನ್ ಪತ ಬರಿಯೆರೆ ಪೋವೊಂದುಲ್ಲೆ ತೋಟದ ಸಿರೆಟ್ ಉಂದು ಎನ್ನ ಮಾಮಿನಕ್ಲೆನ ತೋಟ ಮೂಲು ಕೋರಿದ ಗೊಬ್ಬರ ಉಂಡು ಅಗ್ಲ್ನ ತೋಟಗ್ ಪಾಡೊಂದುಲ್ಲೆರ್. ಅಂಚ ಇತ್ತೆ ಯಾನ್ ಆಡೆಗ್ ಪೋವೊಂದುಲ್ಲೆ ಉಂದು ಸಾದಿ ನಮ್ಮ ತೋಟಗ್ ಆನಿ ಪೋನಗ ಮಲ್ತಿನಿ. ಐತೆ ಪೋದು ಉಂದು ನಮ್ಮ ಮಲ್ಲ ಉಂದು ನಮ್ಮ ಮಲ್ಲ ತೋಟ. ಮುಲ್ಪರ್ದ್ ಮುಲ್ಪ ನೆನ್ನೆ ಲಾಸ್ಟ್ ಟೈಮ್ ಅವ್ವೆ ಲೆವೆಲ್ ಮಂತುದು ಗುಂಡಿ ಪೂರ ಗೆತ್ತ್ ದೀತ ಇತ್ತೆ ಒಂಜಿ ನೀರ್ದ ವ್ಯವಸ್ಥೆ ಒಂಜಿ ಆವೊಡು ಇಂದ್ ಪನ್ಪುನೆಗ್. ಅಂಚ ಇತ್ತೆ ಬೋರ್ ಒಂಜಿ ಗೆತ್ತುದು ಬೊಕ್ಕ ನಮ ತೋಟಗ್ ಕಂಗ್ ದೈ ದೀಕಂದ್. ಇತ್ತೆ ಗುಂಡಿ ಪೂರ ಗೆತ್ತುದು ಆತುಂಡು ಪೂರ ರೆಡಿ ಆತುಂಡು ನನ ಇತ್ತೆ ನೆಕ್ಸ್ಟ್ ಗ್ ಉಂದು ದೀಯೆರೆ ಮೂಲು ಮಾಮಿನಕ್ಲ್ ಮಾಮಿ ಮಾಮು ಪೂರ ಕೋರಿದ ಗೊಬ್ಬರ ಪಾಡೊಂದುಲ್ಲೆರ್ ತೋಟಗ್. ಅಂಚ ಅಲ್ಪರ್ದ್ ಅಲ್ಲ್ ಪಾತೆರ್ದ್ ಅಲ್ಪರ್ದ್ ಪಿದಾಡ್ದ್ ಇತ್ತೆ ತಾರಾಯಿ ಪೀಜೆರೆ ಬತ್ತೆ ಯಾನ್ ತಾರಾಯಿ ಗೆತ್ತ್ ದೀತೆರ್ ಅಜ್ಜಿ ಮೂಲೆ ತೋಟದ ನಡುಟು. ಇತ್ತೆ ಆಡೆ ಪೋವೊಂದುಲ್ಲೆ ನಮ್ಮ ತೋಟದ ಮೂಲು ತಾರಾಯಿ ಗೆತ್ತ್ ದೀತೆರ್ ಐನ್ ಇತ್ತೆ ಚೀಲಡ್ ಪಾಡೊಂದು ಪಾರ್ದ್ ಪೋವೊಂದುಲ್ಲೆ ಇಲ್ಲಗ್. ಬಚ್ಚಿದ್ ಫುಲ್ಲ್ ಇನಿ ಒಂಜಿ ಪೊರ್ತು ಇಲ್ಲಡ್ ಕುಲ್ಲುದಿಜಿ ಡ್ಯೂಟಿಗ್ ರಜೆ ಇತ್ತ್ಂಡಲ. ಮೂಲು ನಮ್ಮ ಗೌರಿ ಪೆತ್ತ ಉಂಡು ಐನ್ ಇತ್ತೆ ಬಿಚ್ಚೆರೆ ಬತ್ತುದು ತೂವೊಂದುಂಡು ಮೇಯೊಂದುಂಡು ಯಾನ್ ಬನ್ನಗ ಉಪಾಸ ಉಪಾಸ ಮೇಯೆರೆ ಸುರು ಮಂತುಂಡು ಅವು. ಅಂಚ ಇತ್ತೆ ಐನ್ ಐನ್ ಬಿಚ್ಚಾದ್ ನನ ಇತ್ತೆ ಇಲ್ಲಗ್ ಪೋಪುನು. ಅಮ್ಮ ಒಟ್ರಾಸಿ ಅರ್ಕಟ್ ಪಾಡ್ದ್ ಪೋತೆರ್ ಬಟ್ ಆರ್ ಕಟ್ಟುನ ಉರ್ಲು ಪಾರ್ದಿಜೆರ್ ಅಂಚ ಐನ್ ಕಟ್ಟೊಡಾಂಡ ಬಿಚ್ಚವೊಡಾಂಡ ಮಸ್ತ್ ಕಷ್ಟ ಉಂಡು. ಅಂಚ ಇತ್ತೆ ಬಲ್ಲ್ ಪತೊಂದು ಅವು ಇತ್ತೆ ನೆಲಟ್ ಒಯಿತೊಂದು ಪೋಪುಂಡತೆ ಅಂಚನೆ ಬಲ್ಲ್ ಪತೊಂದು ಪುಗೆಲ್ಡ್ ಪಾಡೊಂದು ಪೋಯಿನಿ ಪೆತ್ತಾದ. ಅಂಚ ಇತ್ತೆ ಇಲ್ಲಗ್ ರೀಚ್ ಆಯೆ ಉಂದು ನಮ್ಮ ಇಲ್ಲಡ್ ರೀಚ್ ಆಯೆ ಇಂದೆ ಉಂದು ಇಲ್ಲುದಲ ಬೇಲೆ ಆವೊಡತೆ ಪೈಂಟ್ ಟೈಲ್ಸ್ ದ ಪೂರ ಬೇಲೆ ಆವೊಡತೆ ಗ್ರಾನೈಟ್ ದ ಪೂರ. ನನ ಇತ್ತೆ ಚೂರು ಬೇಲೆ ಉಂಡು ಬಟ್ ಇತ್ತೆ ಅಮ್ಮ ಪೆತ್ತ ಕೊನೊವೊಂದು ಪೋವೊಂದುಲ್ಲೆರ್ ಅಡೆಗ್ ನೀರ್ ಪರಿಯೆರೆ ಪರ್ಪೆರೆ ಅಡೆಗ್. But reach reach ಆಯಿ ಇಲ್ಲಗ್ ಮಸ್ತ್ ಮಸ್ತ್ ಸುಸ್ತಾದ್ ಪೋಂಡು. ಗೈಸ್ ಈ ಮಿನಿ ವ್ಲಾಗ್ ನು ಎಂಡ್ ಮಂತುದುಲ್ಲೆ ನೆಕ್ಸ್ಟ್ ದ ಮಿನಿ ವ್ಲಾಗ್ ಡ್ ತಿಕ್ಕುವೆ. Take care, bye bye, see you.